Hi guys. Hi guys, welcome back to channel. Welcome back to the channel. Okay, take one, take two. ಈ ತೂತು ಬಂದ ಮೊಬೈಲ್ ಅಂತ ಕೊಡ್ಲಿಕ್ಕೆ ಅದನ್ನ ನಮ್ಗೆ ಗಿಫ್ಟ್ ಅಂತ ತಗೊಳ್ಳಿ. ಅವ್ರಿಗೆ ಫೋಟೋ ಕೊಡ್ತಾನಲ್ಲ ಅವ್ರಿಗೆ ಕಡಿಮೆ ಇದು ವಿಡಿಯೋ ಹುಡುಕಪ್ಪೆ. 3, 2, 1, go! Hey guys, Welcome back to channel. ನಮ್ಮ ಪೊಸತ್ ಪೊಸಂತ್ ಚಾಲೆಂಜ್ ಚೆಕ್ ಪೊಸಂತ್ ಪೊಸಂತ್ ಹೊಸ ಚಾಲೆಂಜ್ ದ ಮೂಲಕ ಪಿರಂಜಿ ವಿಡಿಯೋ ಮಲ್ತೊಂದುಲ್ಲ. ವಿಡಿಯೋ ದಾದ ಪಂಡ ಇತ್ತೆ ಮಾತ ಟ್ರೆಂಡಿಂಗ್ ಅದು ಒಂತೆ ಮುಗಿಂದು ಟ್ರೆಂಡಿಂಗ್ ಉಂಡು ಕಲರ್ ಎಕ್ಸ್ಚೇಂಜ್ ಚಾಲೆಂಜ್. ಎಂಕ್ ಲೈಕ್ ಐಟಮ್ಸ್ ಪೂರ ಕೊನೈದ ದೆಪ್ಪು ದೆಪ್ಪು ಮೂಲುಂಡು. ದಾದ ಮಾತ ಐಟಮ್ಸ್ ಅಂದ್ರೆ ತೂಕ ಯಾನ್ ಕೊಂದರ್ತದ್ನ ದಾದ ನಾಲೆಗ್ ಗೊತ್ತುಜಿ, ಆಲ್ ಕೊಂದರ್ತದ ಎಂಕ್ ಗೊತ್ತುಜಿ. ಸೊ ಬಲೆ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ. ಒಂದು ಬತ್ ಸೌಂಡ್ ಬತ್ತಿ ಪದ. ಓಕೆ, ನಮ್ಮ first item, first item. First colour black. Black. ಈ black colour. Black color. Ton ಟಡಾಯ್. Charcoal face wash. Pond's. ಅವ ಏನು ಅಂಶಗೆ ಏನು ಅಂಶ ಬಂದಲ್ಲ ಅವು. T T T T T T T T. ಅಂಶಿನ biscuit ಮಾರ್ಕೆಸ್ಟ್ Sunfeast ಅವು ಸೇಮ್ ಕಂಪನಿ ಬೇಕು. ಐಟಮ್ಸ್ the ಕಮ್ಮಿ. Next. Item white. ಯಾನ್ ಪನ್ನೀರ್. ಕಲರ್ ಯಾನದ ನೀ? ಏನ್ ಪಲಿಯತ್ತು ಒಂಜಿ ಕಲರ್ ಯಾನ್ ಒಂಜಿ ಕಲರ್ ಯಾನ್ ಎಂಕ್ ನೇರ್ದು ತುದು ಪನ್ನೀರ್. ಅಂಚನೆ ಯಾನ್ ಆರ್ಡರ್ ಐಸ್ ಅದಕ್ಕೆ ಆರ್ಡರ್. ಫೋರ್ ಚಂಚುರ್ಚಿ. ಸಂತೆ ಹೋಗೋಣ ಅಂತಿದ್ದೆ ನಾನು ಅದು ಅಂಶ. ರೆಡ್. ನೆಕ್ಸ್ಟ್ ಕಲರ್ ರೆಡ್. ವಂಶ ಮೂಸುಲೆ ಇಂದ ತಡಡ. ಇಂದು ಹೊಸ ಫ್ಲೇವರ್ ಸ್ನಿಕ್ಕರ್ ಸ್ನಿಕ್ಕರ್ಸ್ ಕೆಂಪು ಇಲ್ಲೊಂದು ಇದು. Red. Red ಉಂಟು. ಉಂಟ್ಲೆ. Red items. Close. ಅಯ್ಯೋ. ಯೋ ರಾಮ, ಸೇಮ್ ಇಲ್ಲ ಬತ್ತ ನಿಮಗೆ ಸೇಮ್ ಪಿಂಚ್. ಅವು ಪೂರ ಉಲ್ಟಾ ಫ್ರಂಟ್ ಕ್ಯಾಮರಾದ. Red item. Next colour. Pink. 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 ಎಂಚಿ ಸನ್ಪೇರ್ನ ಇಲ್ಲ ಡೇ ಸನ್ಪೇರ್. ಇಲ್ಲದೆ. ಕಂಫರ್ಟ್ ಎನ್ನೆಲ್ಲ ಮುಗಿದಿತ್ತು. Thank you so much. ನನಗೆ ಯೂಸ್ ಆಪ್ ನನಗೆ ನೀ ಗೊತ್ತಿದೆ. ಪಿಂಕ್ ಕಲರ್ ಪಾಂಡ್ಸ್ ಮೂಲು ಮುಗಿಸ್ತುಂದಲ್ಲ ಪೋಯಿನದ. ಐಟ್ ಇತ್ತನೆಟ್ ಎಲ್ಲಿಯ. ಇದು ಪಿಂಕ್. ಬೊಕದೈತ. ಓಕೆ, ನೆಕ್ಸ್ಟ್ ಕಲರ್. ಯಾನ ನೆಕ್ಸ್ಟ್ ಕಲರ್ ಗ್ರೀನ್. ನೀ ಗೊತ್ತಲ್ಲ ಏನು? ಎನ್ನವುದು ಗೊತ್ತುಂದ. ಗೊಬ್ಬರ ನಾರ್ ಸೂಪ್ ಚಿಕನ್. ತಿಂತೇನೆ. ನಮಕ್ ಟ್ರೈ ಮಂತದ ತೂಕ ಕೊಂದತ್ತೇನೆ. ಎಸ್. ಎಸ್. Green colour. Green color. ಸೂಪೇನಾ? ನಮ್ಮ ಪಾತ್ರ ತೆಕ್ಕೆರೆ ಸಾಬೂನು. ಅಲ್ಲ ಮಲ್ಲ ಎಣ್ಣೆ ಇರ್ಲಿಯ. ಉಂದುದಾಯ್ತ ಪೂರ ಒಂಜೇ. ವೆಜ್. ಮೂಜು ಒಂಜೇ ಒಂಜೇ ತೊಂದೆ. ಒಟ್ಟಿಗೆ ಅಂತ ಮಾತ್ರ. ಅಮ್ಮ ಎಂದ super. Next colour. Blue. Blue colour. Blue colour. ಖುಷಿ ಗೊತ್ತನದ. ಪಚ್ಚದ ನೇರಳೆದ ಪೂರ ಇತ್ತೆ ಬರ್ತದೆ, ಪೂರ ಬರ್ತದೆ ಲಿಂಕ್. Comfort number 2. Soft touch. ಆಯ್ತಪ್ಪ. ಟಂಟಡಾಯ್. Fresh cream. Fresh cream. Okay, ನನ್ನ ನೆಕ್ಸ್ಟ್ ಕಲರ್ is ನೇರಳೆ, ಪರ್ಪಲ್. ನೇರಳೆ ಕಲರ್, ಪರ್ಪಲ್. ಏನದಾಯ್ತು? ನೇರಳೆ ಕಲರ್, ಪರ್ಪಲ್. ಇದು ಎಡ್ಡಿಪ್ಪ ಫ್ಲೇವರ್ ಗೊತ್ತು, ರೋಸ್ಟೆಡ್ ಗಾರ್ಲಿಕ್. ನಿನ್ನ ನೇರಳೆ ಕಲರ್ದ ಕಂಫರ್ಟ್ ಸ್ನಿಕ್ಕರ್ಸ್ ಏತ್ ಫ್ಲೇವರ್. ಯಾನವರ ಪೂರ ಬೋಲ್ತದ, ಕೆಂಪು ಮಾಡಿದ್ದೆ. ಹೆಚ್ಚಿನ ಹಾಕಲ್ಲ, ಎರಡು days Snickers. Okay, next colour orange. ಅಮ್ಮನ ಸೆಲೆಕ್ಷನ್. ಅಂದ orange colour. Orange colour. Cake ಎನ್ನ ಮಿನಿ ಪೊಟ್ಯಾಟೊ. Thank you. ನಾನು ಯಾನದ? ಎನ್ನಲೆ ಕೊಟ್ಟು ಎನ್ನ. ಬ್ಲ್ಯಾಕ್. ಬ್ಲ್ಯಾಕ್ ಆತನದ. ಬ್ಲ್ಯಾಕ್. ನಾನು ಮತ್ತೆ ಕಲರ್. ಬಿಸ್ಕೆಟ್. ಎಲ್ಲೋ. ಬಿಸ್ಕೆಟ್. ಕಾಫಿ ಕಲರ್ಲ, ವೈಟ್ ಕಲರ್ಲ? ವೈಟ್ ಗ್ಯಾಲಕ್ಸಿ. Right sir, ಅಡ್ಡ ಕಲರ್ ಇರ್ತನಲ್ಲ ಗ್ಯಾಲಕ್ಸಿ. ಅದಕ್ಕೆ ತೊಲ್ಲುನೈತು ಮೈಕನ್. ನಾನು ಅವು ಒಂಜಿ ತೂದಿತ್ತೆ ನಿನ್ನ clinic plus shampoo. Thank you so much. Okay. Next colour. Coffee colour. Coffee colour, brown colour. Coffee colour, brown colour. Brownie cake. ಎಲ್ಲೋರ ಇಂಕುಯ್ಯೆ ಬೊಕ್ಕ. ಡಾರ್ಕ್ ಪ್ಯಾಂಟ್ ಸೀರೆ ತೊಂದೆ. Brown. Okay. Last last colour ಎಲ್ಲೋ. ಎನ್ನದಾಯ್ತು ಅಂದ್ರೆ ನಾವೇ ಗೊತ್ತಲ್ಲ. ಎನ್ನಲ ಗೊತ್ತುಂಡ ಅದಕ್ಕೆ. ಎನ್ನ ಬಾದಾಮ್ ಪೌಡರ್ ಮಾತಿರ್ಲ ನಮ್ಮ Buy one get one. ಪರ್ಕ. ಸೇದರಿಂದ ಪೊಕಟ್ ಫ್ರಿಜ್. ಅಯ್ಯೋ. ನಾಟಕ. ಎಂಚಿನ ಎಂದು ಇಲ್ಲಡೆ ಅಪ್ಪನ ಸಾಮಾನತ ಅಮ್ಮ ಎಂಕ್ ತುಲೆಗ ಅರ್ಧಗರ್ಧ ಪೂರ ಇಲ್ಲಡೆ ಅಪ್ಪುನ ನೇಪುನೆ ಆಲೆಗಂಡ ಒಂತ ಆಲೆಗ ಅಪ್ಪುನಲ ಉಂಡು. ಯಾರು ತಿನ್ಪುನ ಯಾವ ಬಣ್ಣಗ ಪೂರ ತಿನ್ಪುನ ದಯ ಒಂತವಿ. ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತು ನಾ ವಿಡಿಯೋಗೆ ಲೈಕ್ ಮಲ್ಪಲೆ. ಅಂಚನೆ ಚಾನೆಲ್ ನನಲ ಸಬ್ಸ್ಕ್ರೈಬ್ ಮಲ್ತಾರೆ ಮರತದಿತ್ತರ್ನ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಮಲ್ತೊಲ್ಲೆ. ನಾನು ತಿಕ್ಕದ್ನ ಐಟಮ್ಸ್ ಆಯ್ತು ಅಂದ್ರೆ ಚೆಕ್ಕದ ತಿಕ್ಕದ್ನ ಐಟಮ್ಸ್ ಆದ ಅಂದ್ರೆ ನನ್ನ ಹೊರತು. ಓಕೆ. ಓಕೆ. ಒಂಚೂರು ಹಾಕ್ತೀರಾ? ಒಂದು ಎಂಕ್ ತಿಕ್ಕನ ಐಟಮ್ಸ್. ಒಂದು ಪೂರ ಯಾನ ಅಲೆಗ್ ಕೊರ್ತ ನಾನು ಕಾಸ್ಟ್ಲಿ ಕಾಸ್ಟ್ಲಿ ಐಟಮ್ಸ್.